ಬರ್ಪಿನ 5 ನಿಮಿಷ ಲೇಟ್ ಆಪುಂಡ ಏರು ಉಕ್ಕರ್ದು ಬೂರು ಗೊತ್ತು ಬೈದು ನೋಡ್ಕೇನೆ ಬಂತೀನಿ. ತುಳುಟು ಬಾವೆ ಬಾವೆ ರತ್ತು ಬಾವಿ ಐಕ್ ಮಿಲ್ಕ್ ಶೇಕ್ ಬೋದು. ವಾ ಶೇಕ್ ಅಣ್ಣ ನಿಂಗೆ ಗೊತ್ತು ಒಂದು ನೆತ್ತನೆ ಒಂದೇ ಕನಕ ಸಾಬೂನು ಪಾಡ್ರೆ ಬಲ್ಲಿಗೆ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ನಾನು ಉಡುಪಿ ಬೋರೆ ಪಿದಾರ್ದೀನಿ. ಉಡುಪಿಗೆ ಬಂಡ ಎನ್ನ ಮಾಮಿನ ಅದನ್ನ ಮೊಬೈಲ್ ಸಮ ಇಜ್ಜಿಗೆ ಐಕ್ ನಾನು ಬರ್ರೆ ಬಂದೇರು. ಐಕಿತೆ ಯಾನು ಪೋಪಿನಿ. ಎಂಕ್ ಯಾನ್ ಬಾರಿ ಎಡ್ಡೆ ಅಂತಿನಾಲ್. ಪೂರ ಮೊಬೈಲ್ ಪೂರ ಅಂಗಡಿ ಅಂಗಡಿ ನಾಡೊಂದು ಪೋಪಿನ ಇಟ್ಟು ಪಂಡ ಅರೆಗ್ ಗೊತ್ತುಂಡು. ಆರು ಉಡುಪಿನ ಕಟ್ಪಾಡಿಡ್ ಉಪ್ಪುನಾರ್ ಆಂಡಲ ಅರೆಗ್ ಅವು ಮೊಬೈಲ್ದ ಪೂರ ದಾಲ ಕೇಂಡ ಆತ್ ಗೊತ್ತಾಪುಜಿ ಪಂದ್ ಎನ್ನನ್ ಬರ್ರೆ ಪಂತೇರು. ಇತ್ತೆ ಯಾನ್ಲ ಎನ್ನ ಮೆಗ್ದಿಲ ಪೋಪಿನಿ ಉಡುಪಿಗಿತ್ತೆ. ಆರು ಅಲ್ಪ ತುಂತುವೆ ಬಂತೇರು. ಇತ್ತೆ ಎಂಕುಲು ಅರೆಗ್ ಪೋತಿಕ್ಕೊಡು ಉಡುಪಿಗು. ಇತ್ತೆ 10 ಗಂಟೆದ ಬಸ್. ಇತ್ತೆ ಅವು ಇತ್ತೆ ಬಸ್ಗೆ ಪೋವೊಂದುಲ್ಲ. ಬಸ್ ಉಂಡಾ ಇಜ್ಜಾ ಗೊತ್ತುಜ್ಜಿ, ತೂವೊಡು. ಒರ ಉಪ್ಪುಜಿಗೆ ಇತ್ತಿಂದ ಎಡ್ಡೆ ಇತ್ತಿಂಡು. ಪಿರಾವಡೆನ ಚಿಕ್ಕಪ್ಪ ಬರೋಂದುಲ್ಲೇರು ಎಂಕಲೇನು ಬುಡ್ರೆಗ್. ಅರೆ ಯಾಪಲ ಬರ್ಪೇರು ಎಂಕಲು ಪಿದಾಂಡ ಎಂಕಲೇನು ಜೋಕುಲ್ ಲೆಕ್ಕ ಬುಡ್ರೆ ಬರ್ಪಿನಾರು. ಯಾನು ಮಾಣಿ ಅಲ್ಲ ಡ್ರೆಸ್ ಒಂಜಿ ಮೆಲ್ಲ ಪಾರ್ದಿತ್ತೆ ಪಂಡತೆ ಅವಳೆ ಗೊತ್ತಾತದ ಅಲ್ಲ ನಿರ್ತುಜೋಲು ಕೇಂದು ಪಾಡ್ರೆ ದಾನಿ ಎಂದು ಕೇಂಡೋಲು ನಿರ್ಪೋಲ್ ಪಂದೆನ್ನೆ I ಕಾಲಿನಿ ಅಲ್ಲೇ ಗೊತ್ತು. ಒಂದು ಪೊಸ ಡ್ರೆಸ್ಗೆ ತಂದೋಲು ಹಾಲು ಮತ್ತು ಪಾಡೊಂದಿನ ಪೊಸತ್ತವು ಒಂಜಿ 4 ದಿನ ಐನು ಮಾತ್ರ ಗೊತ್ತುಂಡು. ಅವೇನು ನಾನು ಪಾಡೊಂದು ಬುಡ್ಪುಜಿಂದ ಅಲ್ಲೇ ಗೊತ್ತುಂಡು. ಐಕಿನಿ ಯಾನು ಪಾಡ್ರೆ ಬಂದು ಗೊತ್ತಿತ್ತು ಹಾಲು ಯಾನ್ ಕೇನೋಡು ದುಂಬೇಕಂತ ಕೊರಿಯೋಲು ಇಂದ ಯಾನು ಕೊರ್ಪೆ ಪಾಡು ಬಂದು ಅಂಚದ ಡ್ರೆಸ್ ಪಾಡ್ದಿತ್ತೆ ಪಿದಾರ್ದೆ. ಯಾನ್ ಬಸ್ ಉಪ್ಪುಂಡ ಹಾಂ ಬಸ್ ಹೆಚ್ಚಿಗೆ ಎಂಕಲೆಗ್ ಬೊಕ್ಕ ಬೊಕ್ಕ 12 ಗಂಟೆಗೆ ಬಸ್ ಆಂಡು. 10 ಗಂಟೆದ ಇಜ್ಜಿಡ 12 ಗಂಟೆಗೆ ಅಂಟು ತೂವೊಡು. ಏನ ರಿಕ್ಷೋಡೆ ಪೋಡು. ಬಸ್ ಇಜ್ಜಿ, ರಿಕ್ಷೋಡ್ ಪೋಪುಲ್ಲ. ಪಡುಬಿದ್ರಿಗೆ ಪೋದು ಬೊಕ್ಕ ಉಡುಪಿಗೆ ಹೋಗ್ತೀನಿ. ಪಡುಬಿದ್ರಿ ಮುಟ್ಟ ರಿಕ್ಷೋಡೆ ಪೋಡ. ಫೈನಲಿ ಪಡುಬಿದ್ರಿ ಬಸ್ ಸ್ಟ್ಯಾಂಡ್ ಇಲ್ಲ. ಬಸ್ ಸ್ಟ್ಯಾಂಡ್ ಒಂದೇ ಬಸ್ ಏತ್ಲ ಬರ್ಪುಂಡು. ಓ ಬಸ್ ಖಾಲಿಯಿಂದ ಐಕ್ ನಿಪ್ಪಾರ್ನು ಇದೊಂದು ಕೂಡ ಬೋರ್ ಆಪುಜಿ. ಐಕ್ ಕುಲನು ಬೋಡು ಖಾಲಿ ಬಸ್ ಹಾಕು. ಕೆಲವು ಬಸ್ ಪೋನು ಕುಡಿಯ. ಬಸ್ ಕುಲಿ ಆಯ್ತು ದಾದ. ನನ್ನ ಸೀಟ್ ತಿಂಡ್ರಪ್ಪ ಅಪ್ಪ. ಫೈನಲಿ ಎಂಕುಲು ಜತ್ತ ಎಂಕುಲು ಜತ್ತಿನಿ ಗೋಪುರ ಕಿನ್ನಿ ಮುಲ್ಕಿದಲ್ಪ ಅಂಬಲ್ಪಾಡಿ ಫೋರೆಂಟಿಗೆ. ಅಂಚೆ ಎಂಕಲ ಮಾಮಿಗೆ ಇಂಕುಲು ವೆಯ್ಟ್ ಮಾಡ್ಕೊಂಡಿದ್ದೆ. ಒಂದು ಕಿನಿಮುಲ್ಕಿ, ಒಂದು ಗೋಪುರ, ಒಂದು ವೇಟಿಂಗ್ ವೇಟಿಂಗ್ ಮಾಮಿಗೆ ವೇಟಿಂಗ್ ಗೊತ್ತೀರು. ಅಂಕಲ್ನ ಪತ್ತಿನ ಕೆಲಸ ಅಂಡ್ 10:30 ಗಂಟೆಗೆ ಪಿದರ್ದಿತ್ತ ಇಲ್ಲಾಡ್. ಇತ್ತೆ ಗಂಟೆ 3 ಗಂಟೆ ಬರ್ತದೆ. ಸೊ ಮಾಮಿ ಎಂಕಲ ಬಣ್ಣ ಬಣ್ಣಗಳ ಬಸ್ ತಿಕ್ಕುಂಡು. ಮಾಮಿ ಬೇತೆ ಬಸ್ ಪೋಯೆರ್. ಅಂಚ ಅದು ಕರ್ನಾಟಕ ಆತ ವಿಡಿಯೋ ಮಲ್ಪರೆ ಆಯ್ತು, ಬ್ಯುಸಿ ಆಯ್ತಪ್ಪ. ಪಿದಾಡ್ನು. ಫೈನಲಿ ಇತ್ತೆ ಎಂಕುಲು ಇಲ್ಲಗು ಬತ್ತ ಆ್ಯಕ್ಚುಲಿ ಏನ ಗೊತ್ತುಂಡು ಯಾನು ರೆಕಾರ್ಡ್ ಮಲ್ದಿನಜಿ ಮಲ್ಲರ್ ಲೆಕ್ಕ ಪಾತೆರಂದೆ ಪೋಯಿನಿ ಇತ್ತೆ ರೆಕಾರ್ಡ್ದ ಬಟನ್ ಓತುದುಜಿ ಆಣೆ ಒಂಜಿ ಒರ್ಂಬರಕ್ಕೆ ಪಿದಾಡ್ದಿನ 4 ಗಂಟೆ ಆಂಡ್ ಇತ್ತೆ ಒಂದು ಪೇರ್ಲ ಪರಂದುಲ್ಲ ಪತಂಬ ಇದೆ ಮಿಲ್ಕ್ ಶೇಕ್ ಮಲ್ಪರೆಗ್ ಲಾಯ್ಕ್ ಮಲ್ತು ಮಿಲ್ಕ್ ಶೇಕ್ ಮಲ್ತು ಪರ್ಕ ಪಂದ್ ಪೋಯಿನ ಮೈತೆ ಇಲ್ಲ ಪೋದು ಮಿಲ್ಕ್ ಶೇಕ್ ಮಲ್ತು ಪರ್ಕ ಅತ್ತ ಅವು ಪೂರ ಉಂಡತ್ತ ಬಾದಾಮ್ ಪೂರ ಅಲ್ಲ ಲಕ್ಕದ ಮಲ್ಪುನು ಅಂಚ ಆಪುನು ತೂಕ ಒಂದು ಮಲ್ದೆ ಅಂಚೆ ಕೆಲವು ಸಲ ಅವರ ಮಲ್ಪುಗ ಅಂದ ಓ ಇಲ್ಲ ಬತ್ತಿಲ್ಲ ಇಲ್ದ ಜಾಲು ಬತ್ತೆ ಅಂತೆ ಅಮ್ಮ ಆ ಮಿಲ್ಕ್ ಶೇಕ್ ಮಲ್ಪರಿಗೆ ಪೇರ್ ಅಜ್ಜಿ ಪೇರು ಅತ್ತು ಒಂದು ಬೆಚಾಲ್ ಪೊಡಿ ಮಿಲ್ಕ್ ಶೇಕ್ ಮಲ್ಪರೆ ಬೆಚ್ಚ ಮಲ್ತು ಚಪ್ಪೆ ಅವಡೆ ಹ್ಞೂ ಹ್ಞೂ एक ಬಜ್ಜಿ ಪೇರ್ ಪಾಡ ಬೆಲ್ಲಿಗೆ ಎಡೆ ಪೂಜಿಗೆ ಇತ್ತೆ ಪೇರ್ ಬೆಚ್ಚ ಮಲ್ತದ್ದು ಚಪ್ಪೆ ಅವರಿಗೆ ದೀಕ ಬೊಕ್ಕ ಮಿಲ್ಕ್ ಶೇಕ್ ಮಲ್ಪುಗ ನಾನು ರಪ್ಪ ಪೋದು ಮೋನೆ ದಕ್ಕೊಂಬತ್ತೀನಿ ಮಸ್ತ್ ಕಿರಿಕಿರಿ ಆವೊಂದಿತ್ತುನು ಇತ್ತೆ ಮೋನೆ ದಕ್ಕದ ಬತ್ತು ಪೇರ್ ಬೆಚ್ಚ ಅಲ್ಪರೆ ದೀಯೆ ನಾವು ಚಪ್ಪೆ ಆವೊಡು ಚಪ್ಪಾಯಿ ಬೊಕ್ಕ ಐಕ್ ಪೂರ ಎಂಚಿನ ಪೂರ ಪಾಡ್ರಂಡು ಪಾಡ್ದು ಮಿಕ್ಸಿ ಪಾಡ್ ತೀರ್ಗಾದ್ ಬೊಕ್ಕ ಪರ್ಪಿನಿ ತೋಜವೆನಿಗಳಿಗೆ ಎಂದಾದ ಪಾಡುವೆ ಬಂದು ಕತ್ತಲೆ ಕತ್ತಲೆ ಯಾತಿಲ್ದ ಕೋಣೆ ಎಟೆ ಬಲ್ಪು ಓಕೆ ನಾವು ಚಪ್ಪೆ ಆವಡು ಪೇರು ಬೆಚ್ಚ ಚಪ್ಪೆ ಬೊಕ್ಕ ತೋಜಾವೆ ಬರ್ಪಿನ 5 ನಿಮಿಷ ಲೇಟ್ ಆಪುಂಡ ಪೇರು ಉರ್ಕಾರ್ದು ಬೂರು ಮತ್ತು ಬೈದು ಜಸ್ಟ್ ಮಿಸ್ అంటే ಮಿಲ್ಕ್ ಶೇಕ್ ಮಿಲ್ಕ್ ಶೇಕ್ ಅಂದು ಪಂಡೈತೆ ಹೋಯ್ತು ಮಿಲ್ಕ್ ಶೇಕ್ ಅಂದು ಪಂತಿಜೈತೆ ಇಂಕ ನೆನಪೇಜಿ ಡ್ರೈ ಫ್ರೂಟ್ದ ಮಿಲ್ಕ್ ಶೇಕ್ ಇಂಕಲ್ಲ ಡ್ರೈ ಫ್ರೂಟ್ದ ಮಿಲ್ಕ್ ಶೇಕ್ ಐಕ್ ಇನ್ನ ಪೂರ ಯಾನ್ ಡ್ರೈ ಫ್ರೂಟ್ ನಾನು ಫ್ರೂಟ್ ಉಂದೆನೆ ಪನ್ಪಿನತ ಫ್ರೂಟ್ಸ್ ಉಂದೆನೆ ಪಾಡ್ನತ್ತ ನಾನು ಯಾನ್ ಈನ ಪೂರ ಎಂಕ್ ಪಂಡ ഞാൻ ಪನ್ಪೆ ಓ ಪಂದ್ ಡ್ರೈ ಡ್ರೈ ಫ್ರೂಟ್ಸ್ ಪನ್ಪಿನ ಡ್ರೈ ಫ್ರೂಟ್ ಪನ್ಪಿನ ಡ್ರೈ ಡ್ರೈ ಫ್ರೂಟ್ಸ್ದ ಎಂಕಲ್ಲ ಮಿಲ್ಕ್ ಶೇಕ್ ಐಕ್ ಈನ ಪೂರ ಡ್ರೈ ಫ್ರೂಟ್ಸ್ ಪಾಡ್ದಂತ ತೋಜಾವೆ ಈತ್ ಡ್ರೈ ಫ್ರೂಟ್ಸ್ ಗೆತ್ತೊಂದೆ ಎಂಕ್ ಏತ್ ಗೆತ್ತು ನೋಡು ಬಂದು ಗೊತ್ತುಚಿ ಅಲ್ಲಿ ಒಂದು ಪಿಸ್ತಾ ಒಂದು ಸುಮಾರು ಪಿಸ್ತಾ ಗೆತ್ತೊಂದೆ ಬೊಕ ಒಂದು ಬೀಜಗ್ ದಾದ ಅನ್ಪಿಂದೆ ಕ್ಯಾಶು ಕ್ಯಾಶು ಗೆತ್ತೊಂದೆ ಒಂಜಿ ಜಾಸ್ತಿ ನಂದು ಒಂಜಿ ಐನಾಜಿ ಜಾಸ್ತಿ ಇಪ್ಪು ಐಡ್ ಬೊಕ್ಕ ಬಾದಾಮ್ ಗೆತ್ತೊಂದೆ ಕೆಲವೊಂದು 10 ಬಾದಾಮ್ ದೆತ್ತೊಂದೆ ಐಡಕ ಖರ್ಜೂರ ದೆತ್ತೊಂದೆ ಒಂಜಿ ಐನಾಜಿ ಖರ್ಜೂರ ಗೆತ್ತೊಂದೆ ಈತ್ ಇತ್ತ ಪಾರ್ದ್ ಬೊಕ ಪರ್ಂದ್ ಪಾರ್ದ್ ಎಂಕಲ ಮಿಲ್ಕ್ ಶೇಕ್ ಡ್ರೈ ಫ್ರೂ dry dry fruits fruit ಆತ ಬಂದು ಅವೇನು ಪೂರ ಏನು ಕಟ್ ಕಟ್ ಮಲ್ತೊಂದು ಲೆಜಿ ನಾವು ಮಿಕ್ಸಿಗೆ ತಕೊಂಡು ಹಾಲು ಅಂಡ ಮಾರ ಏನಂದು ದೀವ ಇರು ಬೊಕ ಎನ್ನ ಅಮ್ಮಲ ಮಾಮಿಲ ಉಂದು ಇತ್ತೆ ಇಂಕಿತ ವಾರ್ನಿಂಗ್ ಆತು ನಮ್ಮನ ಪರ್ಜಡ ನಾಲಿ ಕಟ್ಟರೆ ಉಂಟು ಎಂಚಿತ್ತಿನ ಪೂರ ಪರ್ಪುಜಿನ ಅಮ್ಮ ಗೊತ್ತುಂಡು ಆಂಡಲ ಒಂಜಿ ಆಸೆ ಅನ್ ಮಲ್ಪುಗ ಅಂದ ಇಕ್ ಮಲ್ಪರೆ ಬೈದಿನಿ ನಾನು ಇತ್ತೆ ಪೂರ ಕಟ್ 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 ಮಲ್ತದಿಯೆ ಪುಸ್ತನ್ ಪೂರ ಸಪ್ರೇಟ್ ಮಲ್ತೆ ಮೆಕ್ಕನಿಗಳು ಬೋಡಾಂಡ ಉಂದು ಏನಾದ್ರು ದ್ರಾಕ್ಷಿ ಆತ ನುಂಗುದಿನ ನುಂಗುದಿನ ದ್ರಾಕ್ಷಿಲ ನಿಗುಲು ಪಾಡುಲಿ ಬೊಕ ತುಲೆ ಪರಂದುಲ ಯಾನ್ ಪಾಡುವೆ ಬೊಕ ನಿಗು ಲಾಸ್ಟ್ಗ್ ಏತ್ ಬೋಡ ಆತ್ ಗ್ರೈಂಡ್ ಮಲ್ತದ ಮಿತ್ತುಡ್ ಬೊಕ ಕಟ್ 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 ಮಲ್ತದ್ಲ ಪಾಡುಲಿ ಎಂಕಲ ಕಟ್ ಕಟ್ ಮಲ್ತ್ ಪಾಡ್ರೆ ಎತ್ತುಂಡು ಆಂಡ ಐತ ಓನರ್ ಅವಳು ಎದುರುಡೆ ಉಂಟು ಕ್ಯಾಮರಾ ಬತ್ತುಂಡು ಅಣ್ಣನ ಪಾಡಲ್ಲ ಅಂಡ ಬೊರ್ಚು ಬಂದು ಅಂಚ ಇತ್ತೆ ಬೊಕ ಬೆಲ್ಲ ಪಾಡ್ಲೆ ತೀಪೆಗ್ ಬೋಡಾಂಡ ಯಾನ್ ಬೆಲ್ಲ ಪಾಡುವೆ ಐಟ್ ಸಕ್ಕರೆ ಪಾಡ್ನೆರ್ದು ಬೆಲ್ಲ ಪಾಡ್ನ ಲಾಯ್ಕ್ ಐಕ್ ನೆಕ್ಸ್ಟ್ ಕುಡೊಂಜಿ ಎನ್ನ ಒಂಜಿ ಬ್ಯೂಟಿ ಟಿಪ್ ಟೆಂಪನೊಂದಿಲ್ಲ ಇದ್ರ ಬಲ ಅಂತ ಅಲ್ಲೇ ಉಂದು ಪೇರ್ದ ಬಾವೆ ಉಂದು ಪೇರ್ದ ಬಾವೆ ದೆತ್ತಿತ್ತೆ ಐಕ್ ಮಂಜೋಲ್ದ ಮಂಜೋಲ್ ಪಾಡೋಡು ಮಂಜೋಲ್ ಪಂಡ ಗೊತ್ತುಂಡು ಎಂಕಲ್ ಇಲ್ಲಡ ಹೋಮ್ ಮೇಡ್ ಮಂಜೋಲ್ ಎಂಕಲ್ ಇಲ್ಲಡ ಹಾಕುನನೆ ಮಂಜೋಲ್ ಉಂಡು ಅವೆನ್ ಪಾರ್ದು ನಮ್ಮ ಮೋನೆಗ್ ಪಾಡುದು ಮಸ್ತ್ ಲಾಯ್ಕ್ ಆಪುಂಡೆ ಐಕ್ ಎಲ್ಲ ಐಟ್ ಮಸ್ತ್ ಬಾವೆ ಉಂತುದಿತ್ತದು ಇಂಕುಲು ಬಾವೆ ಪನ್ಪಿನಿ ಬಾವೆನೇ ಅನ್ಪಿನತ ಕೆನೆ ಕೆನೆ ಕಣ್ಣು ನೋಡು ಕೆನೆ ಪನ್ಪಿನಿ ತುಳುಟು ಬಾವೆ ಬಾವೆರತ್ತು ಬಾವೆ ಐಕ್ ಮಂಜೊಲ್ ಪಾಡ್ ಮಿಕ್ಸ್ ಮಲ್ತುದು ಮೋನೆಗ್ ಪಾಡುಡುಗೆ ಮಸ್ತ್ ಗ್ಲೋ ಬರ್ತಿಂಗೆ ಮೋನೆ ನಿಗುಲ್ಲ ಟ್ರೈ ಅದು ಗೊತ್ತಿಪ್ಪು ನಡಲ ಒಂಜಿ ಪನ್ಪಿನಿ ಒಂಜಿ ಯಾಲ ಫಸ್ಟ್ ಸ್ಟಾರ್ಟಿಂಗ್ ಒಂಜಿ ವಿಡಿಯೋ ಬಂದಿತ್ತೆ ಯಾನಿಗಳಿಗೆ ಹೆಲ್ತ್ ಟಿಪ್ಸ್ ಕೊರ್ಪೆ ಬ್ಯೂಟಿ ಟಿಪ್ಸ್ ಕೊರ್ಪೆ ತುರ್ತು ಒಂಜೆಲ್ಲ ಗೊತ್ತಿದ್ದಿ ಮುಂದುವೆ ಒಂಜಿ ಫಸ್ಟ್ ಟೈಮ್ ಕೊರ್ಲಿ ಅಂದವು ಮಾತ್ರೆಗಳ ಗೊತ್ತಿತ್ತು ನನಗೆ. ಸೊ ನನ್ನ ಇತ್ತೆ ಯಾನ ಕಡೆ ಪಂಡೈತೆ ಅವು ಪೇರ್ದ ಬಾವೆಲ ಮಂಜೊಲ್ಲ ಪಾರ್ದು ಮೋನೆ ಪಾಡೋಡು ಬಂದು ಯಾನ್ ಮೋನೆ ಪೂಜೊಂದುಲ್ಲೆ ಇತ್ತೆ ಮಂಜೊಲ್ ಪಾರ್ದು ಮಿಕ್ಸ್ ಮಲ್ತುದು ಇಂಚ ಮಿಕ್ಸ್ ಮಲ್ಪೊಡು ಇಂಚ ಮೋನೆಗ್ ತೇಪು ಮಲ್ಲಿ ಉಂದೇ ಬೇರೆ ಪಕ್ಕದ ಹಿಡಲೆ ಇರೆಗ್ಲ ತೇಪೋಡೆ ಹಿಡಲೆ ಚಿಕ್ಕಪ್ಪ ಪೊರ್ಲಾಪರ್ ಕಟ್ಟೋಡಿಗೆ ತೇಪುಲಿ ಸರ್ ಮಾಡಿ ಗಡ್ಡೆಗೆ ಪುಲೆ ಇಂಚ ತೇಪೋಡು ಡ್ರೆಸ್ ಚೇಂಜ್ ಮಲ್ತೊಂದು ಬತ್ತೆ ಹೊಸ ತಂಗಿ ಅವು ಎನ್ನಲತ್ತೇನೆ ಮೆಗ್ದಿನಲ್ಲ ಅದಕ್ಕೆ ಒಂಚೂರು ಬೂರ್ಂಡ ಬೊಕ್ಕ ಓಕೆ ನಾನ ಮೋಂದೆಕ್ಕುನ್ ಮೋಂದೆಕ್ಕನಕ ಸಾಬೂನು ಪಾಡ್ರೆ ಬಲ್ಲಿಗೆ ಒಂಜಿ ನೆನಪುದಿಲ್ಲ ಮುಂದೆಕ್ಕನಕ ಸಾಬೂನು ಪಾಡ್ರೆ ಬಲ್ಲಿಗೆ ನೀರಿಡದೆ ಕೊಡುಗೆ ಖಾಲಿ ನುಂಗುದಾಯ ಬೊಕ್ಕ ಮೋಂದೆಕ್ಕುನ್ ಏನತ್ತೆ ಮೋಂದೆಕ್ಕದು ಬತ್ತೆ ಸಾಬೂನು ಪಾಡ್ದುಜಿ ಅಂಡ ಒಂಜೇ ದಿನಟ್ ಅವು ಗೊತ್ತಾಪುಜಿ ನಮ್ಮ ಒಂಜೇ ದಿನ ಪಾಂಡ ಆಪುಜಿ ನಮ್ಮ ವಾರಕ್ಕೊಂಜಿ ರಡ್ಡ್ ಮೂಜಿ ಸಲ ಪಾಡೊಂದಿತ್ತುಂಡ ಅತ್ತ ಡೈಲಿ ಪಾಡೊಂದಿತ್ತುಂಡ ಐತ ರಿಸಲ್ಟ್ ಗೊತ್ತಾಪುಂಡು ಗ್ಲೋ ಬರ್ಪುಂಡೆ. ಅಂಡ ಯಾನ್ ಇನಿ ಪೇರ್ ಬಚ್ಚೆ ಮಲ್ಪರೆ ಪೋಯಿನೆಟ್ ಐಟ್ ಒಂಚೂರು ಬಾವೆ ಬತ್ತಿನೆಟ್ ಪಾಡ್ನಿ ಡೈಲಿ ದಾಲ ಪಾಡ್ರೆ ಪೋಪುಜಿ ಯಾನ್ ನಿಕುಲು ಡೈಲಿ ಯೂಸ್ ಮಲ್ಪುಲೆ ಎನ್ನ ಚೂರ್ಲ ಗ್ಲೋ ಬೈಚಿ ಒಂಜಿ ದಿನ ಪಾಡ್ನೆಟ್ ಓಡೆ ಗ್ಲೋ ಬರ್ಪಿನಿ ನಿಕುಲು ಡೈಲಿ ಟ್ರೈ ಮಲ್ಪುಲೆ ಇಜಿಂಡ ವಾರಗ್ ರಡ್ಡ್ ಮೂಜಿ ಸಲ ಪಾಡ್ಲೆ. ಓಕೆ ಎನ್ನ ಲೆಕ್ಕ ಅಮಸಗೊರ ಪುಣ್ಣಮೆಗೊರ ಪಾಂಡ ಅವು ರಿಸಲ್ಟ್ ತಿಕ್ಕುಜಿ ಐಟ್ ಯೂಸ್ ಇಜ್ಜಿ ದಾಲ ಸೊ ನನ ಪರಂದು ಕಟ್ ಮಲ್ ಕಟ್ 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 ಪೂರ ಪರಂದು ಪಾಂಡ ದಾದಲ್ಲಿ ಗೊತ್ತುಜಿ ಅತ್ ಒಂಜಿ ಯಾನ್ ಮಿಲ್ಕ್ ಶೇಕ್ ಪೂರ ಮಲ್ತೊಂತೆ ದುಂಬು ಸುಮಾರು ಸಲ ಮಲ್ದೆ ಆನ ಎಂಕಿತೆ ನೆನಪೋತು ಮಸ್ತ್ ಟೈಮ್ ಆನ್ ಮಲ್ಪಂದೆ ಅಂಚದ ಅವು ಪೇರ್ ಬೆಚ್ಚ ಮಲ್ತು ಮಲ್ಪುನ ಅತ್ ಚಪ್ಪೆ ಪೇರ್ಡ್ ಮಲ್ಪುನ ಅಂತ ಪೂರ ನೆನಪೋತುಂಡು. ಇದು ಬೆಚ್ಚ ಮಲ್ತು ಚಪ್ಪೆ ಮಲ್ಪರದಿತ್ತೆ ಫ್ಯಾನ್ ದಡಿಟ್ ಅವು ಚಪ್ಪೆ ಆವಡ್ ನಮ್ಮ ಒಂದೆಂತರ ಕಟ್ ಮಲ್ಪುಗ ಬೊಕ ಐತೆ ನಡುಟು ತಿಕ್ಕೊಂದು ಬೊಕ ಮಿಕ್ಸಿದ ಬ್ಲೇಡ್ ಹಾಲ್ ಅಂಡ ಬೊಕ ಬೊಕ ಯಾನ್ ಕಡೆಯದು ಗುಲ್ಲು ಇದಾವ ಕಡೆಪಿನ ಕಲ್ಲಿಡು ಇದು ಕಟ ಕಟ್ ಮಲ್ತು ಪಾಡ್ಗ ಅಂದ್ ಬೆಲ್ಲೊಂದಿಗಳು ಬೋಡಾಂಡ ಪೆರಿಸುಂಡು ಅನ್ಪಿನ ಪೆರಿಸುದು ಪಾಡ್ಲಿ ಯಾನ್ ಪೆರಿಸುದೆ ಪಾಡ್ದು ಯಾನ್ ನಿಜ ಪನೊಡಾಂಡ ಎಂಕ್ ಆತ್ ಪೂರ ಅಟಿಲ್ ಮಲ್ಪರೆಗ್ ಅವು ಉಂದು ಪೂರ ಬರೋಂದಿತ್ತುಜಿ ಲಾಕ್ಡೌನ್ ಟೈಮ್ ಉಂಡತೆ ಲಾಕ್ಡೌನ್ ಟೈಮ್ ಎಡ್ಡೆಂದತ್ತು ಎನ್ನ ಕಾಲಗ ಲಾಕ್ಡೌನ್ ಬೈದಿನ ಗೈಗೆ ಎಡ್ಡೆಂಡು ದಾಯೆ ಪಂಡ ಲಾಕ್ಡೌನ್ ದ ಟೈಮ್ಗೆ ಯಾನ್ ಅಟಿಲ್ ಮಲ್ಪರೆ ಪೂರ ಕಲ್ದಿನಿ. ಮಸ್ತ್ ದಿನಕ್ಕೆ ಒಂಜೊಂಜಿ ನಮ್ದು ಯಾನ್ ರೆಸಿಪಿ ಮಲ್ತೊಂದಿತ್ತೆ ಪೂರ ಸ್ಟೇಟಸ್ ಪೂರ ಪಾಡೊಂದಿತ್ತೆ ಅದಕ್ಕೊಂದು ದಿನೋಲ ಮಲ್ತು ಮಲ್ತು ಪಾಡ್ನನೆ ಮರ್ಲು ಆ ನೀರು ಬೊಕ್ಕ ಯಾನ್ ಅಟಿಲ್ ಮಲ್ಪರೆ ಕಲ್ದಿನಿ ವಾನ ಮುಂದೆಲ್ಲ ಅಟಿಲ್ ಮಲ್ಪುವೆ ಯಾನ್ ಪಂಡ ನುಪ್ಪು ಕಜಿಪು ಪೂರ ಉಂಡತೆ ಅಯ್ಯನ್ ಪೂರ ಮಲ್ಪರೆ ಪೋಪುಜಿ ಬರ್ಪುಂಡು ಬರ್ಪುಜಿ ಬಂದತ್ತು ಆಂಡ ದಾದಾಲ ಸ್ಪೆಷಲ್ ಪೂರ ಇತ್ತಂದ ಯಾನ್ ಮಲ್ಪುವೆ ಜಿಂದ ಅವೇ ಸ್ಪೆಷಲ್ ಎರ್ಲೆ ಜಿಡಲ್ ನುಪ್ಪು ಕಜಿಪುಲ ಮಲ್ಪುವೆ ಆಂಡ ಇಲ್ಲಡ್ ಉಲ್ಲೇರತ್ತೆ ಅಂಚಲ ಐತ ಕೈತಲ್ ಪೋಪುಜಿ ಮಲ್ಪರೆಗ್ ಬೊಕ ನಿಕುಲು ವಾ ನಮೂನೆದ ಅಟಿಲ್ ಮಲ್ತ್ ಕೊರ್ರೆ ಪಂಡಲ ನಾನು ಮಲ್ತ್ ಕೊರ್ಪೆ ತಿನರೆ ಆಪುಜಿ ಪಂತಲ ಫ್ಲಾಪ್ ಒಂಜಿ ಫ್ಲಾಪ್ ಆದಿತ್ತು ನೆನ್ನ ಆಲಿಪುಡು ಅಲ್ಪ ಐತ್ರ ಬೇಡ ಅದೇ ಅದೇ ಗಲ್ಲ ಇಟ್ಟು ವೀಡಿಯೋ ಮಲ್ತಿದ್ದೆ ಆಯ್ತು ಒಂದು ಸ್ಟೋರಿ ಇತ್ತು ಸ್ಟೋರಿ ದಾಲೆಜ್ಜಿ ಆ ಫ್ಲಾಪ್ ಆತೀನಿ ಅಲ್ಲಿ ಪೂರ ರೆಡಿ ಮಲ್ತದಿತ್ತು ಲೈಕ್ ಪುದೀನದ ನೀರು ಪೂರ ಮಲ್ತದ್ದು ಬೊಕ ತೂರ ಪೋನಾಗ ಅವು ಉಬ್ಬೊಂದಿತ್ತುಜಿ ಆತೆ ಪಾಪ ಹಾಲು ಪೂರ ಐತ ನೀರು ಪುದೀನದ ನೀರು ಐತ ನೀರು ನೆತ್ತ ನೀರು ಪೂರ ರೆಡಿ ಮಲ್ತದ್ದು ಲಾಸ್ಟಿಗೆ ದಾದ ಮಲ್ಪುನು ಕರ್ದು ಕುಲ್ಲೊಂದು ಬೊಕ ಅದೇ ಲಾಕ್ಡೌನು ಎನ್ನ ಕಾಲಗ್ ಅಟಿಲ್ ಕಲ್ಪಾವುನ ಒಂಜಿ ಉಂದ ಕುಕ್ಕಿಂಗ್ ಯೂಟ್ಯೂಬ್ ತೂಪಿನ್ ಕುಕ್ಕಿಂಗ್ ಮಲ್ಪುನು ಯೂಟ್ಯೂಬ್ ತೂಪಿನ್ ಕುಕ್ಕಿಂಗ್ ಮಲ್ಪುನು ಅತೆ. ನನ ಯಾನ್ ಇಗಳಿಗೆ ನಾನೊಂಜಿ ಬೆಲ್ಲ ಪೆರೆಸರೆ ಉಂಡು ಅವು ಪೆರೆಸುದು ಒಕ್ಕನಿಗಳಿಗೆ ಜ್ಯೂಸ್ ಮಲ್ಪುನಗ ತೋಜಾವೆ. ಹೆಲ್ತ್ ಜ್ಯೂಸ್ ಉಂದು, ಮಸ್ತ್ ಲಾಯ್ಕ್, ರೇಗ್ಲ ಬರೋಲಿ ಮತ್ತು ಜೋಕ್. ಇತ್ತೆ ಬೆಲ್ಲ ಪಾಡುವ ಆಯ್ತು. ಗುದ್ದಿಂಡಿ ಪೆರಸಿನ ಫುಲ್ ನೀರು ಪಾಡ್ದು కొంచెం ಫುಲ್ ನಿಮಿತ್ತು ಬರಂದತ್ತ ಪೇರ್ ಪಾಡುವ. ಪೇರ್ ಪಾಡ್ದು ಮಿಕ್ಸಿ ಪಾಡ್ ತಿರ್ಗಾಗ. ತೂಲೆ, ವಿಡಿಯೋ ಮಲ್ಪುನ ಬರಸುಡು ತುಲೆ ಮೂಲು ಮಿತ್ತು ಬೈತೀನಿ. ಆಲ್ ಪನೊಂದಿತ್ತು ಲೈಟು ಮಲ್ಪೊಡ್ಚಿ, ಬೇತೆಟ್ಟು ಮಲ್ಪು, ಬೇತೆಟ್ಟು ಮಲ್ಪು ಪಂದ್. ಎಂಕೆ ಕೇಂಜಿ, ನಾನು ಐಟೆ ಮಲ್ಪುಗಂದು. ಇತ್ತೆ ಕೂಡ ರಡ್ಡ್ ರಡ್ಡ್ ಕೆಲಸ ಎಂಕ್. ಛೆ, ಕುಡೊಂಜಿ ತಮ್ಮೆ ಪೋಡಿತ್ತೆ. ಏನು ಮಾಡಲು ಹೋಗಿ ಏನು ಮಾಡಿದೆ ನೀನು? ಅದು ಕೂಡ ರಡ್ಡ್ ರಡ್ಡ್ ಸೇವಿನ ಎಡ್ಡು ರಡ್ಡ್ ರಡ್ಡ್ ಇತ್ತು. ನೀನಾನಲ್ಲ ದೆಕ್ಕನ ಕಿರಿಕಿರಿ. ಐಕೆ ಚೂರು ಪನ್ಯಕ್ಕೆ ಏನು ಯಾನಿತ್ತ ಒಂದು ಕೆಲಸ ಆತ್ಮೀಟ್ ಇತ್ತು. ನೈ ಪನ್ಪಿನ ಕೇಳಿ ಹನ್ನೆರಡು ಫುಲ್ ಆತುಂಡು. ನೀನು ಪರ್ಪಿನ ಹಿಡ್ದಿತ್ತೆ ಶೆಕ್ ಪೇರ್ ಕಮ್ಮಿ ಆನಂದದ. ಆ ಪೂರ ಪೇರ್ ಪಾಡೋಡ ವರ ನೇನೆಟ್ಟು ಕಡೆಯರ ಬರುವ. ಏನು ಮಿಲ್ಕ್ ಶೇಕ್ ಬೋದು ವಾ ಶೇಕ್ ಆಂಡ ಎಂಕೆ ಗೊತ್ತು. ಉಂದು ನೆತ್ತನೆ ಆತದೆ ഞാൻ ಕೈದ ಕಾರ್ಪೆ ಟ್ರಾನ್ಸ್ಫರ್ ಅದು ಕೂಡ ನೆಟ್ ನೆತ್ತನೆ ಆತದೆ. ಚಾಲು. ಮೂರು ದಿನ ಪೇರು ಪಾಡೊಂದುಲ್ಲೆ. ನೆಕ್ಲೆ ಮಿತ್ತು ಬರಂದತದೆ ಎನ್ನಂದ ಸಿಗದೆ. ಒಂಜಿ ಕೆಲಸ ಪಜಿ ಉಂದು ಸಣ್ಣ ಜಿಡಾಗಿ ಆಗಿದೆ ತಿನ್ಲೆ ಬಾಯಿಡ್. ಅವು ಉಂತುಜಿದು ಅಂದು ಪೋಪೆ ಅಂತ. ಎಂಗಲ ಮಿಲ್ಕ್ ಶೇಕ್ ರೆಡಿ ಆಂಡ್. ಏರ್ ಗೊತ್ತು ಮನೆ ಬರೋಡದು ಸುಮಾರು. ಯಾನ್ ಮಸ್ತ್ ಮಲ್ಪು ಪಂಡ ಎಂಕಲ್ ಮಾತ್ರೆಗಳ ಬೋಡತೆ ಮಾತೆರ್ಲ ಪರ್ಪೇರ್ ಮಲ್ತುಂಡ ಮಿಲ್ಕ್ ಶೇಕ್. ಫೈನಲಿ ಎಂಕಲ್ಲ ಮಿಲ್ಕ್ ಶೇಕ್ ರೆಡಿ ಆಂಡ್. ಟೇಸ್ಟ್ ತುಕ. ಲಾಯ್ಕ್ ಅಂತ ದಪ್ಪ. ನಿಗಲ್ ಬೋಡನೆ ಪೇರ್ ಪಾಡ್ಲೆ, ಯಾ ನೀರು ಪಾಡೋಣ. ನೀರು ಪಂಡ ಶೇಪ್ ಔಟ್ ಆಪುಂಡು. ಲಾಯ್ಕ್ ಆಪುಂಡು ಬೋಡನೆ ಪಡ್ದುಲೆ. ಒಂದು ವಿಡಿಯೋ ಯಾನ್ ಇಡಗೆ ಎಣ್ಣೆ ಮಲ್ಪುವೆ. ಎನ್ನೊಂಜಿ ಒವ್ದೆ ರೀಲ್ಸ್ದ ನನಲ ಆತುಜಿ ಪಂಡ ಇನಿ ಮಲ್ಪೊಡು ಬಂದಿತ್ತೆ. ಇನ್ನೊಂಚೂರು ಅರ್ಜೆಂಟ್ ಎಂಕ್ ಪಿದಾಯಿ ಪೋರಿತ್ತು ಉಡುಪಿಗ್. ಅಂಚನೆ ಮಲ್ಪರೆ ಆಯ್ತು. ಎಲ್ಲ ಖಂಡಿತ ಯಾನ್ ಮಲ್ಪೊಡೆ ಬಂದುಲ್ಲೆ. ಯಾನ್ ವಿಡಿಯೋ ಎಲ್ಲ ಖಂಡಿತ ಮಲ್ಪುವೇನೆ ಯಾನ್. ಅವು ವಿಡಿಯೋ ಮಲ್ಪುನಗ ನಿಗಲ್ನ ಒಟ್ಟುಗು ತಿಕ್ಕುವೆ. ಅದ ಮುಟ್ಟ ಮಾತೆರೆಗ್ಲ ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್, ಶೇರ್, ಕಮೆಂಟ್ ಮಲ್ಪುಲೆ ಮಾತೆರೆಗ್ಲ. ಓಕೆ, ಬಾಯ್ ಬಾಯ್.